ಹಲೋ ನಮಸ್ಕಾರ ಮಾತರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನಿತ ವಿಡಿಯೋಲ ದಸರಾದ ಸ್ಪೆಷಲ್ ವಿಡಿಯೋ ಆದಪ್ಪುನು ಇನಿ ಎಂಕುಲು ಮಂಗಳ್ ದೇವಿ ದೇವಸ್ಥಾನಕ್ಕೆ ಬೈದ ಬೊಕ್ಕ ಅಂಚನೆ ನೆಕ್ಸ್ಟ್ ಮಾರಿಯಮ್ಮ ದೇವಸ್ಥಾನ ಬೊಕ್ಕ ಕುದ್ರೋಳಿ ದೇವಸ್ಥಾನಲ ವಿಸಿಟ್ ಮಲ್ತ. ಬಟ್ ಇನಿ ಎನ್ನ ಹಸ್ಬೆಂಡ್ ನೊಟ್ಟು ಬೈದಿಜಿ ಯಾನಿನಿ ಎನ್ನ ಹಸ್ಬೆಂಡ್ ನ ಮಾಮಿ ನಕಲ್ ನೊಟ್ಟು ಬೊಕ್ಕ ಕಸಿನ್ ಎನ್ನ ಮದರ್ ಇನ್ ಲಾ ತನಿಷ್ ಇಂಚ ಒಂಜಿ 6 ಜನ ಸೇರ್ದು ಟೆಂಪಲ್ ವಿಸಿಟ್ ಮಲ್ತೊಂದುಲ್ಲ. ಇನ್ನಿತ ವಿಡಿಯೋಡು ಯಾನಿಕಲೆಗು ಕುದ್ರೋಳಿದ ಸಂತೆ ತಿರ್ಗಾವೆ. ನಿಕಲೆಗ್ ಈ ವಿಡಿಯೋ ತೂನಾಗ ಸಂತೆನೇ ತಿರ್ಗದ್ ಬತ್ತಿನಲಕ ಎಕ್ಸ್ಪೀರಿಯನ್ಸ್ ಆಪುಂಡು. ಸಂತೆಗೆ ದಾದ ಮಾತ ಬೈದುನಂದು ಇಲ್ಲಡೆ ಕುಲೊಂತುಲೆ ಬೈ ಚಾನ್ಸ್ ಮಿನಿ ನಿಕುಲ್ ವಿಸಿಟ್ ಮಲ್ತಿದ್ದು ಜರ್ಡ ನಾನಲ್ಲ ನಿಕಲೆ ಗೊತ್ತಾಪುಂಡು ದಾದ ಮಾತ ಬೈದುನಂದು. ಅಂಚನೆ ಲಾಸ್ಟ್ ವಿಡಿಯೋಡ್ ಬಂದಿತ್ತೆ ಒಂಜಿ ಖುಷಿತ್ತ ವಿಷಯ ಆಂಡು ಕುದ್ರೋಳಿ ದೇವಸ್ಥಾನಡಂದು ಅವು ದಾದೆ ಗೊತ್ತುಂಡೆ ಆತು ರಶ್ ಉಳ್ಳ ಏನೋರಿ ಬತ್ತದು ರೆಕಗ್ನೈಸ್ ಮಲ್ತೇರು ಬತ್ತು ಪಾತಿರ್ ಪಾಯರು ಒಂಜಿ ಸೆಲ್ಫಿಲ ಪತೊನ್ ಪೋಯರು ಇಂಕು ಮಸ್ತ್ ಖುಷಿ ಆಂಡು ಅವ್ರ ಸುರತ್ ಕಲ್ದಾರ್ಗೆ ಬೊಕ ಆರ್ನ ಪುದರ್ ತನ್ವಿ ಶೆಟ್ಟಿ ಅಂದ್ ಅವೇ ಖುಷಿತ ವಿಷಯ. ಜಸ್ಟ್ ಕೀಪ್ ವಾಚಿಂಗ್. ತನೀಶ್ ಅಂದೆ ಅಂದೆ Mama dance class ಮಾಡ್ತಿಲ್ಲ ರೆಂಟು ಯಾರೆಡಿ ಕೇಂದೋಡಿ dance ಅಂದೆ ಕೇಂದೋಡಿರು ಪಾಪ ಕ್ಲಿಯರ್ ಬಾಕೋಲ್ಲ ಓಕೆ ಓಕೆ ಆಂಟಿ ಬೇರೆ ನಮ್ಮ ಓಲಿಲ್ಲ ಬಲೆ
ಓಲಲ್ಲ ನಮ್ಮ ಕೋಡೆ ಬೈದಿನ ಟೆಂಪಲ್ ಪಿರ ಬೈದ ದಾಯ್ ಬೈದಿನಿ ಪಿರೋರ ತೂವರೆ ಕೋಡೆ ರಶ್ಶುಡು ಸರಿ ತೂಯನ ಇದ್ದೀವಿ ಪೂರ ನೂಕೊಂಡೆ ಪೋತೀನಿ ಎಂಕುಲ್ ನಡತಿದ್ದೀನಿ ಜಿಕ್ಕರ ಬಲ ಎನ್ನ ಬರಿಟ್ ಬಲ ಎಂಕುಲ್ ನಡತೊಂದು ಪೋತೀನಿ ಜನಕ್ಕೂ ನೂಕೊಂಡು ಪೋತೀನಿ ಎಂಕಲ್ ಯಾಂಜೂರು ಗಾಳಿ ಫ್ಲೋಟ್ ಇಂದ వచ్చి ಗಾಳಿ ಫ್ಲೋಟ್ ಆಗುತ್ತೆ ಕಡೆ ಇದೆ ಮೂಜಿ ಟೈಪ್ ಒಂದು ಜಾಗ ಪೂರ ಪ್ರಸಾದ ಎಲ್ಲ ತನಿಷ್ಠ ಮಂಡಿಡು ಏನು ಮುಲ್ಪಾಡ್ದು ಬೆಗರ್ನಾಗ ಪೂರ ಜಾರ್ದು ಹೋಗ್ತದೆ ಏನು ನಾವು ಕುಜ್ಜಲ ಗೊತ್ತಿದ್ದ ಟೆಂಪಲ್ ಪಾಡ್ಯಾರ ಬೈ ದಿವ್ಯಾನ ಅದು ನಿನ್ನ ಪುದರ್ಲಪ್ಪ ನರೀಚಂಕ್ ನಾಡ ಪನಿಷ್ಮೆಂಟ್ ಓ ಲೈಟ್ ಬೊರ್ಚಿ ಅಲ್ಲ ತಿರ್ಗಿನಿ ಅಲ್ಲಿ ತೂಪಾಯ नंदिनी नंदित मेदिनी विश्व विनोदिनी नंदनुते गिरिवर विंध्य शिरोधिनी वासिनी विष्णु विलासिनी जिष्णुनुते भगवती है शिति कंठ कुटुंबिनी भूरि कुटुंबिनी भूरि कृते जय जय हे महिषासुरमर्दिनी रम्यकपर्दिनी शैलसुते सुरवरवर्षिणि दुर्धरधर्षिणि दुर्मुखमर्षिणि हर्षरते त्रिभुवनपोषिणि शङ्करतोषिणि किल्बिषमोषिणि घोषरते धनुजनिरोषिणि दितिसुतरोषिणि दुर्मदशोषिणि सिन्धुसुते जय जय हे महिषासुरमर्दिनि रम्यकपर्दिनि शैलसुते जगदम्ब मदम्ब कदम्ब वनप्रियवासिनि हासरते शिखरि शिरोमणि तुङ्ग हिमालय शृङ्गनिजालय मध्यगते मधु मधुरे मधुकैटभभञ्जिनि कैटभभञ्जिनि रासरते जय जय हे महिषासुरमर्दिनि रम्यकपर्दिनि शैलसुते तनिष्क टेंशन ಹಲೋ ಎಲ್ಲಿದ್ರು Which one?
ಫೈನಲಿ ಟೆಂಪಲ್ ವಿಸಿಟ್ ಮಾತಾ ಆಂಡ್ ಎಂಕುಲಿತೆ ಇಲ್ಲಕ್ ಪಿದಾಡುನ ಸಮಯ ಬಟ್ ಐಡ್ದುಮ್ ಎಂಕುಲ್ ಬೈದಿನಿ ಐಡಿಯಲ್ ಕೆಫೆಗ್ ಶರವು ಮಹಾಗಣಪತಿ ಟೆಂಪಲ್ ದಲ್ಪ ಉಂಡತೆ ಅವು ಐಡಿಯಲ್ ಬರ್ತದೆ ಏರೇರೇಗ್ ದಾದಾ ಮಾತಾ ಬೋಡು ಅವು ಮಾತಾ ತಿಂದು ಇಲ್ಲಕ್ ಪಿದಾಡ್ಯ ಸೊ ಇನ್ನಿತ ವಿಡಿಯೋ ಇದೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಪ್ಲೀಸ್ ಹಿಟ್ ಲೈಕ್ ಶೇರ್ ಸ್ವೀಟ್ ಆಯ್ನ ಕಮೆಂಟ್ ಮಲ್ಪುಲೆ ಅಂಚನೆ ಚಾನಲ್ ನ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಅಂಡ್ ಲಾಟ್ಸ್ ಆಫ್ ಲವ್ ಸಿ ಯು ಸೂನ್ ಬೈ